ಅದು ತೆಗಿಬೇಡ, ಅದ್ರಲ್ಲಿ ತೆಗೆದುಕೊಳ್ಳಿ. ಮರ್ಲೆರ್ನ ಸಂತೆ ಪಿರಾವ್ ಕೂರ್ದುಡು ಏರ್ ಮಾತ ಮುಲ್ಪದಾಗಲು ವಿಡಿಯೋ ತಗೊಂಡುಲ್ಲೆರ ಮುಲ್ಪ ನಿಲ್ಲಿತ್ತನ ಕೊಮ್ಮಿಲ್ಲೆಪ್ಪಲಿ no I am not coming ಈ ಪೊಂಜೋರು ದೊಡ್ಡ ತುಪ್ಪೇರು ಗಾಯ್ಸ್ ತುಲೆ. ತುಲೆ ಗಾಯ್ಸ್ ಇತ್ತೆ ಕುಕ್ಕೆ ಸುಬ್ರಹ್ಮಣ್ಯಗೆ ಎತ್ಯ ಇತ್ತೆ ದೇವರನ ದರ್ಶನಕ್ಕೆ ಪೋಂದಿಲ್ಲ ಕಾರ್ ಪಾರ್ಕಿಂಗ್ ಬಂದು ಇತ್ತೆ ಪೋಪುನಮ. ತುಲೆ ಗಾಯ್ಸ್ ಮುರಲ್ಲ ಅಕ್ಕಾಯ್ ಸನಾಯ್ ಮಿ ಹೆಂಗ ತುಜಿ ಮಮ್ಮಿ ಆಯ್ ಇಂದೇ ಸಣ್ಣಕ್ಕೆ ಸಣ್ಣ ಚಿನ್ನು ಬಾಯ್. ತುಲೆ ಗಾಯ್ಸ್ ಎತ್ತೊಂದು ಬತ್ತದತ್ತೆ. ತುಲೆ ಮಸ್ತ್ ವರ್ಷ ಆಯ್ಬೇಕು ಕುಕ್ಕೆ ಸುಬ್ರಹ್ಮಣ್ಯಂಗೆ ಬರೋದಿಲ್ಲ. ಯಾನ್ ಟೆಂತ್ ಫಸ್ಟ್ ಪಿ ಯು ಸಿರದಾನ ಬೈದಿನಿ ಅತ್ತಯ್ಯ ಸುಬ್ರಹ್ಮಣ್ಯಗ್ ಅಪ್ಪಗನೆ ಬೈದಿನಿ, ಅದು ಬಂದು ಆನಿ ಫ್ಯಾಮಿಲಿ ಬೈದಿನಿ ಇತ್ತಲಂಚೆ ಸುಬ್ರಹ್ಮಣ್ಯ ದೇವಸ್ಥಾನದಲ್ಲಿ ಪೊಲ್ಲ ನಮ್ಮ ಇತ್ತ ಎದುರೆಲ್ಲ ಇತ್ತ ನನ್ನ ದೇವರ ದರ್ಶನಕ್ಕೆ ಹೋಗ್ತೀನಿ. ಇನ್ನೊಂಚೂರು ಜನ ಕಮ್ಮಿ ಇಲ್ಲ ಈ ಸಂಡೆ ಆಯ್ ಬೊಕ ಶನಿವಾರ ಬತ್ತನ ಜಾಸ್ತಿ ಇಪ್ಪೇರು, ವಾರದ ನಡುಟು ಬತ್ತನ ರಗಲಿಂಚಿ ರಶ್ ಲಿಪ್ಪು ಜಾತೊಂಚಿ ಅಂಚ ಅಮ್ಮನಕ್ಲು ಪೋತಿರುತ್ತೆ ಚೀಟಿ ಮನ್ಪೆರೆ ಪೂಜೆಲ್ಲ ಉಂಡಿತ್ತೆ ಈಗೋಸ್ಕರ ಬೈತೀನಿ. ಉಮ್ಮ ಏ ಒದ್ದು ನೇರನ ಟಾಪ್ ಸಣ್ಣ. ಏ ಎಂಕ ಪ್ರಸಾದ ಕೊರ್ಲಿ. ತುಲೆ ಮೇಕಲ್ ಪ್ರಸಾದ ಆಗಲ್ಲ ಡೈ ಕಾಂಡ ಬಜಿ ಬಂಜಿ ಕಕ್ಕ ತಿನ್ಬಿ ದೊಡ್ಡದಲೆ ದೊಡ್ಡ ಮೇಲಾನೆ ಬರೋದಿಲ್ಲ ಇದೆ ಅಮ್ಮ. ಶೋಕುಂಡಿಪ್ಪು ಇದು ಅದು ತೆಗಿಬೇಡ, ಅದ್ರಲ್ಲಿ ತೆಗೆದುಕೊಳ್ಳಿ. ಇದು ಬೇಡ. ಬೇಡ ಇಡಿ, ಅದು ಚೆನ್ನಾಗಿದೆ ಅಂತ. ಹಾ, ಪರವಾಗಿಲ್ಲ, ಇರ್ಲಿ ಇರ್ಲಿ. ಕಟ್ನಿ ಕ್ಲಿಯರ್ ಬಡ್ಚ. ಈತ ಕೈಯ ರೂಪಾಯಿ. 12,000 ಹೂ ಬಂದಿದ್ದಿಲ್ಲವ. ರೇಟ್ ಉಂಡು. ಇದೆ ಇದ ಒಂಜಿ ಮಾರ್ಗ ಎತ್ತಿ ಅಕ್ಕ ಕಿಲ್ಪಿಜ್ಜಿ ಕಿಲ್ಪಿಜ್ಜಿ 5 ರೂಪಾಯಿ ತುಲ ಅಕ್ಕ ತೆನ್ಕ ತರಕ್ಕೆ ದಿಯೋನಲ್ಲ ಎನ್ನ ತರಗಿರಿತ್ತಾಳಿಯಾ ತುಲೆ ನಮ್ಮನ್ನು ಬಿಡ್ತು ಅಮ್ಮನಕ್ಕೆ ಪೋದ ಅಂಟು ನಮ್ಮ ಒಂಜಿ ಪೂತಿ ಪ್ರೇಡ್ ಬಾಕಿ ಆಯ ದಾದ ಪೊಡ್ ನೂಲ ಅಂಚ. ಸೊ ಫಸ್ಟ್ ತುಲಾಕ್ಲ ಆತದ ಉಂಬುಲ್ಲೇರೆ ಇತ್ತ ನಮ್ಮ ಪೋ ಬೇರೆ ಮೂಲಿಲ್ಲೇರಾ ಚಿನ್ನ ಲೆಂಬೆರ್ತೆ ಮಲ್ಲಿಗೆ ಮುಡಿದು ಸ್ಟೈಲ್ ಕ್ಲಿಪ್ಪಿಜ್ಜ ನಮ್ಮಿತ್ತ. ನಿಶಾನ್ ಗೀತನ್ ಪಚ್ಚೆ ಡ್ರೆಸ್. ಒಟ್ಟ ಮೀನು ಕೊಂಚೂರು ಪೊರಿ ಪಡ ವಾ ಒಂದು ತುಲೆ ಕೊಂಚ ಜೋಡಿ ಲೆಕ್ಕ ಪೋಪುಣೆಯ ತುಲೆಗೆ ಎಂದ ಮುದ್ದೆ ಮುದ್ದೆ ಲೆಕ್ಕ ಪೋಪುಣದ ಅಮ್ಮ ಗುಡಯ ಅಕ್ಕ ಅವು ತಿನ್ಪು ಜೈಕ್ ಬೋಡಿ ಇದ್ರು ತಿನ್ ಅವು ತಿನ್ಪು ಜೈಕ್ ಬೋಡಿ ಇದ್ರು ಒಬ್ರಿ ಪಾಡ್ಯ ಅಂಡೈಕ್. ತೊಂದೆ ತೊಂದೆ ಆತ. ಎಬ್ಬಿ ಕಪ್ಪೆದ ಗಿನ್ನಿಗೆ ಅಂದರೆ ಮೀನು ಬಂದೆ. ಕಪ್ಪುದ ಮೀನು, ಕಪ್ಪದ ಗಿಣ್ಣಿ ಅತ್ತಿಯ. ಮೀನು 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 ಕಪ್ಪುದ. ಕನ್ಫ್ಯೂಷನ್. ಕಪ್ಪೆನೆ. ತೊಂದೆ ತೊಂದೆ ಎಂಚನೆ. ಮೀನು. ಕಪ್ಪೆದ ಗಿನ್ನೆ ಮೀನ ಗೊತ್ತಿಜ್ಜಿ ನಿಕ್ಲೆ ಒಂಜಿ ಕಮೆಂಟ್ ಪನ್ಪಲೆ. ತೂನಗ ಮಾತ್ರ ಕಪ್ಪೆದ ಗಿನ್ಲೆ ಕೊಂಡು ಮೀನಾಂಡ ಒಂಜಿತ್ತೆ ಪೊರಿ ಬಣ್ಣ ಪರಡುಂಡತಿ. ಮೀನು ರಪ್ಪ ಬರ್ಪುನತ. ಅವು ಒಂಜಿ ರಪಕ್ಕ ಬರ್ಪುಂಡು. ಗಾಯ್ಸ್ ಮೂಲು ಮೀನಿಗೆ ಪೊರಿ ಪಾಟ್ರೆ ಬೈದ ಅಂಚಿನ ಒಂಜಿ ಮೀನು ಪಂದು ನಮ ತೂಂತ ಫುಲ್ ಗುಂಪುಡು ಪೋಂತದ ಬುಕ್ಕ ತೂನಗ ಮೀನತ್ತು ಕಪ್ಪೆದ ಕಿನ್ನಿಗೆ ಐಕ್ ಅಂಚೋರು ಕಾಮಿಡಿ ಅಂಚೋರು ಚಾ ಬಲೆ ಪೋಯಿ ನೈತೆ ಬೇತೆ ಬೇತೆ ದೇವಸ್ಥಾನ ಪಾಯರುಂಡು ಟೈಮ್ ಆವೊಂದುಂಡು ಬೇಗ ಬೇಗ ದರ್ಶನ ಮಂತು ಕಲ್ಲು ದೀತೆರು ದಾಯಿ ದೀತೆರು ಗೊತ್ತಿಜ್ಜಿ ದಾದಾನ ರೀಸನ್ ಗೊತ್ತಿತ್ತರ ಪಲ್ಲೆ ದಾದೇಂದ್ರ ಪರೆ ದಾದೆ ಪಡ್ದಾಂಡ ಪೋಪುಂಡನ ಅವನು ಓ ತಿಂದ ಅವು ತಿಂತೀನಿ. ಹೂವ ನಮ್ಮ ಚಾಲುಂಡು. ಇತ್ತರ ಗಾಯ್ಸ್ ಮುಲ್ಪ ದಾಂಡ ಸುಬ್ರಹ್ಮಣ್ಯರ್ದು ಇತ್ತರ ನೆಕ್ಸ್ಟ್ ಚಾಪರ್ತ್ ಧರ್ಮಸ್ಥಳಕ್ಕೆ ಹೋಗ್ತೀನಿ. ಧರ್ಮಸ್ಥಳದ ಬುಕ್ಕ ಸೌತಡ್ಕ ಅಂಚ ಪ್ಲ್ಯಾನ್ ಪಾಡ್ದು ಕೆಲವು ದೇವಸ್ಥಾನ ಅಂಚ ದೇವಸ್ಥಾನ ಟೆಂಪಲ್ ಫ್ಯಾಮಿಲಿ ಮಾ ಅಂಚ ಪೂರ ಇತ್ತೆ ಮುಲ್ತು ಬಿದ್ದಡಿಗೆ ಬೋ ಎಕಡೆ ಬಂಡಗಿಂಚು ಚಳಿ ಆತ ಇತ್ತು ದುಂಬಿಯ ಭಯಂಕರ ದುಂಬಾತಿತ್ತೆ ಅಂಚ ಆಯ್ತು ಪಿದಡಿಯಲ್ಲ. ಬ್ರೇಕ್ಫಾಸ್ಟ್ ಗಾಯ್ಸ್ ತಿಂಡಿ ತಿಂದದ್ದು ಈ ಥರ ಸೌತ್ ಅಡ್ಕ ಧರ್ಮಸ್ಥಳಕ್ಕೆ ಪಿದಡಿಯ ಓಲ ತಿಂಡಿ ತಿಕ್ಕದಿನ ಇಜ್ಜಿ ಮೂಲಿ ತಿಕ್ಕಿನಿ ಹಪ್ಪಿತ್ತು ಸಮಾಧಾನ ಆಡ್. ತುಲೆ ಗಾಯ್ಸ್ ಸೌತ್ ಅಡ್ಕಾಗ ಬರ್ತಾ ಮೂಲು ಅಂತೂ ಮಸ್ತ್ ಜನ ಉಳ್ಳೂರೆ ತುಲೆ ಜನ ಉಳ್ಳೇರುಂದು. ಒಂಜಿ ಲೆಪ್ಪುಂತುಲೆ ನಮ್ಮ ನೀರು ಬಲೆ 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 ಅಂದು ತುಲೆ ತುಲೆ ಮೂಲ್ತುಲೆ ತುಲೆ ಗಾಯ್ಸ್ ನೇರಳದ ಮರ ಉಂಡು ನೆಟ್ಟು ನೇರಳ ಆತುಂಡು. ಚಪ್ಪಲ್ ದಿಪ್ಪಣೆ ತುಲೆ ಮೂಲೊಂಜಿ ತುಲೆ ಹಣ್ಣು ಕಾಯಿಗು ತುಲೆ ಫುಲ್ ಲೈನ್ ನಮ್ಮ ತೊಂಡ ಫುಲ್ ಬೆಲೆ 50 ಒಂದು. ಕಣ್ಣು ಕಾಯಿಗೆ 150 ರೂಪಾಯಿ ಇದು ಫುಲ್ ತೂಜರ ತೊಂತೆರ್ ಮಾತೆರ್ಲ ಏನು ದೆಪ್ಪುಡುದು ಗೊತ್ತಾಪುಜ ಅಂಚಿತ್ತೆ ಕರಿತೆ ಬೆಲೆ ಕೊಟ್ಟು ಬರ್ಕ ಲೇಟ್ ಆಯ್ತು. ಓಯ್ ತುಲಿಂದು ಬಜ್ಜಿಲ್ ಪೂರ ತಿಕ್ಕುದು ಅವಳ ದೇವರನ ಪ್ರಸಾದ ಅಪ್ಪ ಆಂಡ ಮುಲ್ಪ ಗಾಯ್ಸ್ ಮುಲ್ತಾಂಡೆ ಸ್ವಲ್ಪ ದೇವರ ದರ್ಶನ ಪೂರ ಮಂತೊಂಚೂರು ಫೋಟೋ ಪೂರ ಪ್ರಸಾದ ಪೂರದೆ ತೊಂಡ ಆಂಡ ತುಲೆ ಅಲ್ಪ ತುಲೆ ನಿಕ್ಕಲು ಮಾತಾಡ್ಲ ತೂದುಪ್ಪರ್ ವೀಡಿಯೋ ಅಕ್ಕನ ಬೇಳೆದ ಅಂದು ಅಂಚ ಅಣ್ಣ ಧರ್ಮಸ್ಥಳ ಬಿದ್ದಡಿ ಲೇಟ್ ಉಂಡು. ಈ ದೊಂಬುಡ ಆಯ್ಜಿ ಎಬ್ಬೋ ದೊಂಬಣ್ಣ ಕಾರ್ the ಎಲಕ್ ದಿಯರಾಪುಜಿ ಗೆಂಡದಲಕೊಂಡು ಅತ್ತೆ ಚಪ್ಪ ಚಾಪ್ ಕಾರ್ ಪೂರ ಒಂಚೂರು ಬರ್ತಾನಾಗ ಬಯ್ಯು ಅಂಚಾತಂಡು ದೇವರನ ದರ್ಶನ ಆವೊಡು ತಿಂಗಳು ಪೋಂದುಲಿತ್ತೆ ಪಾಸ್ ಕೊರ್ಪೇರಿಗೆ ನಮಕ್ ದಾಯಪಂಡ ಪೂಜೆ ಉಂಡು ಐಕೋಸ್ಕರ ಅಂಚಿತ ಅಂಚಿ ಪೋಪುನಕ್ಲು ಇಂಚಿರ್ದು ಬತ್ತ ತುಕ ಧರ್ಮಸ್ಥಳಗ್ ರೀಚ್ ಆಯ ದೊಂಬು ಪಂಡ ಯಬ್ಬೋ ಈ ದೊಂಬು ಗೆಂಚು ಪೋಪುಂದ ಅದನ್ನ ಮೂಲು ಜನ ಉಲ್ಲಿರಂದ ಆಪುಂಡು ಪಿದೆ ಇರ್ತುನಾಗ ರಶ್ ಜನ ಯಾವ ಆತೆ ಬಾಬು ಓ ಧರ್ಮಸ್ಥಳ ತುಲೆ ಗಾಯ್ಸ್ ಮುಲ್ಪೈತೆ ಕ್ಯೂ ತೊಡ್ ತೋಜೋಡು ದೇವರ ತಿಯರ್ ದರ್ಶನಗ ಲಾಸ್ಟ್ ಟೈಮ್ ಅಂಚೆನೆ ಇತ್ತೀನಿ ಸಲ ಬಾ ಕಾರು ಬೆಚ್ಚ ರಾವಂದಿಜ್ಜೆ ಆತು ದೊಮ್ಮುಂಡು ಮೂಲ್ಯ ಪೋ ಕಾರ್ ದಿಯರ್ಲ ಅಪ್ಪುಜಿ ಅಂದು ದೇವರ ದರ್ಶನ ಆದಿತ್ತ ಒಣಸಿಗೆ ಪೋಂದುಲ್ಲ ಅಲ್ಪನೆ ಸಾಕಾದು ಪೋಂಡು ನನ್ನ ಮೂಲೆ ನಮ್ಮ ಲೈನ್ ಇಜ್ಜ ಅಂತ ಲೈನ್ ಇಜ್ಜಿ. ಅಂದಿಯ ಆ ಹ್ಯಾಂಡ್ ವಾಶ್ ಉಂಡಲ್ಲ ಒಣಸುಗು ಬೈದ ಆಂಡ್ ದೇವರ ದರ್ಶನ ಪೂರ ಯಪ್ಪ ಉಂತುಂತು ಸಾಕಾದು ಪೋದಿತ್ತಿದ್ದು ಇತ್ತೆ ಒಂಚೂರು ಅಂಡ್ ಬಸ್ ಅಂಚ ಒಣಸು ಕುಲೊಂದ ಪಾಯಸ ಫಸ್ಟ್ ಪಾಯಸ ಗಾಯ್ಸ್ ಫಸ್ಟ್ ಪಾಯಸ ಪಾಡ್ದೇರು ಕೈಗಲೀಜ ಎನ್ನುರ್ಚಿ ದೇವೇರ್ನ ಪ್ರಸಾದ. ತುಲೆ ಗಾಯ್ಸ್ ಒಣಸ್ ಮಂತ್ ತಾಂಡ್ ನಾನೊಂಚೂರು ಪ್ಲೇಸ್ ತೂದು ಬೊಕ ಪೋಪು ಅಂಡ್ ಓಫ್ ಸಾಕಾಂಡ್. ಗೊಮ್ಮಟ ನಡೆ ಬೈದ ಗೊಮ್ಮಟೇಶ್ವರ ತುಲೆ ಮೂಲಪುರ ಪ್ಲೇಸ್ ತುಲೆಗೆ ಬಾರಿ ಶೋಕುಂಡು. ವಾವ್ ತುಲೆ ಅಮ್ಮನಕ್ಕೆ ಪೂರ ಮೂಲು ಕುಲೊಂದೇರು. ವೆಂಕಟೇಶ್ವರನಪ್ಪ ಪಾ ದೊಂಬು ಪಂಡ ದೊಂಬು ಮುಲ್ಲ ತೇರಾಪುಜಿ ದೊಂಬೋಡು ಮುಲ್ಪ ನಮಕ್ ಪೂರ ಚೂರು ಕುಲ್ಲುದು ಪೂರ ಪೋಯಿಂದ್ ಬೊಕ ನೆಕ್ಸ್ಟ್ ಪ್ಲೇಸ್ ಓಡ್ತೆ ಗೂಗಲ್ ಪೋಪುನಡೆ ಪೋಪು ಬತ್ತನೆ ಸುರಿಯ ಫಸ್ಟ್ ಟೈಮ್ ಬರ್ಪುಡೆ ಮುಲ್ಪ ದಾದನ್ಲ ಬೇಡಿಕೆ ಪಂಡ ಈಡೇರುಡಿಗೆ ಪಂಡ ಈಡೇರಿ ಬೊಕ ನಮ್ಮ ಮಣ್ಣದು ದಾದಲ್ಲ ಕೊರೊಡಿಗೆ ಕರೆಕ್ಟ್ ಅದು ಗೊತ್ತಿಚ್ಚ ಪನ್ಪುನ ಕೆಮ್ದಿನಿ ಅಂಚೆ ನೀವು ಒಂದ ವೇ ಇತ್ತ ಪೋಣಗ ಅಮ್ಮಗ ನೆನಪಂಡ ಐಕ್ ಬೈದೀನಿ ಅಂಚ. ಸೊ ಫಸ್ಟ್ ಟೈಮ್ ಬೈದ ಬಲಿತ್ ಪೋಯ್ ಬೊಂಬ ಕಾಡ್ದಿಯರ ಆಪುಜಿತ್ತೆ ಬೆಚ್ಚಗ್ ಇಂದುವೆ ದೇವಸ್ಥಾನ ಸರಿ ಬಂದೆ 4 ಗಂಟೆ ಇರ್ತದೆ ಅಲ್ಲ 10 ಗಂಟೆ ಇರ್ತದೆ 10. ಮೂಜ್ ಪೂರ ಕಾತೊಂದುಲ್ಲೇರು. ಉಲ್ಲೇರು ತುಲೆ ಆನೆ ಕಡೆ ಪಂಡ್ಲಕ ಮೂಲು ನೀರೇರ್ಂಡ ನಮ್ಮ ಮಣ್ಣದ ಗೊಂಬೆಗಳು ಕೊರ್ರೆ ಅಲ್ಪ ಮೂಲೆ ತಿಕ್ಕುಡು ಅಲ್ಪಡಿ ಕೊರ್ರೆ ಚಿತ್ತ ಪೋಯ್ ಬೆಲೆ ಪೂರ ಪೋಂದ್ಲೆ ದಾಯ ಗೊತ್ತಿ ಚೆಂಕ್. ಹಲೋ ಅಷ್ಟು ಬಿತ್ತೇನೆ ಇಂದುವೆ ಮಣ್ಣಿನ ಅರಕೆ ಬನ ತಿರುಗಿ ಬಂದಿಲ್ಲ ಅಪ್ಪ ನಿಜನ. ದಪ್ಪಡ್ತೇನೆ ಇತ್ತ ಪೋಣ ಅದು ಕೆರೆನಾ ಓಹೋ ಬಲ್ಪನ ಅಲ್ಪ ಜಾಗ ಪಡು ಮಂಗೆಲ್ಲ ಒಂಜಿ ಪೋಂದು ಅದು ಕೆರೆ ಅದಕ್ಕೆ ಒಂಜಿ ಮಂಗೆಲ ಮಲ್ಲ ಜಂತರೆಗಳು ತುಲೆ ಒಂದು ಬಣ್ಣ ಆಯಿಲ ಉಂಡು. ತುಲೆ ದರ್ಶನ ಪುರ ಅಂಡ್ ಅಲ್ಪ ಪೋದು ಪುರ ಬತ್ತ ಬಣ್ಣ ಅಲ್ಪ ಪುರ ವೀಡಿಯೋ ಮನ್ಪೇರೆ ಚೈಕೋಸ್ಕರ ವೀಡಿಯೋ ಮಂದಿಚ ನಾ ಪೋಪು ಪ್ಲೇಸ್ ಪುರ ಶೋಕುಂಡು ದೇವಸ್ಥಾನದ ಒಂಜಿ ಆಂಡ್ ದೇವಸ್ಥಾನ ಅಲ್ಪ ಒಂಜಿ ಪಾರ್ತಾನೆ ಪುರ ಮಂತ್ ಬತ್ತ ಅಕ್ಕ ಇವತ್ತು ಮುಗ್ಗಿ ಹತ್ತಿರದ ಎಂಕಲಪ್ಪ ಪೂರ ಪೂ ಎಪ್ಪುಜಿ ಮೂಲು ಬರ್ತದೆ ಆ ಮೂಲುಂಡ ವರ್ಷದ ಪ್ಲೇಸ್. ಚಾಕ್ ಬೈದ ಆರ್ಡರ್ ಮಂತಂದು ತುಲೆ ಗಾಯ್ಸ್ ಅಡ್ಡಿ ಎರಡುಲ್ಲ ಇತ್ತ ನಮ್ಮ ವ್ಯೂಸ್ ತೀರ ಬೈದ. ಗೈಸ್, ಫುಲ್ ಪದ್ಯ ಪನೊಂದು ನೆರ್ತುಲೆ ಸಿಂಗರ್ ಚೈತನ್ಯ ತುಳುಲೋಕರೆ ಉಳಿಯುವೆನು, ಗೆಳತಿ ಉಳಿಯುವೆನು. ನಿನ್ನ ನೋಡಲು ಪ್ರತಿ ಕ್ಷಣವೂ ಕಾಯುವೆನು. ಅರಕ್ಷಣ ನೀ ಸಿಕ್ಕರು ನಾನಗತ್ತಲೆ ಸಾಯುವೆನು. ಜನ್ಮಕ್ಕೂ ಪ್ರತಿ ಜನ್ಮಕ್ಕೂ ನೀ ನನ್ನವಳು. ನಿನ್ನ ಸರಳಲೆ ನನ್ನ ತಾಯಿಗೆ. ಅಬ್ಬೋ, ದೇವಸ್ಥಾನ ಪೂರ ಪೋದ ಅಂಡ್ ಸಾಕಾತು ಪೋಂಡ. ಅಂಚೆನೆ ಎಂಜಾಯ್ ಇಲ್ಲ ಮಂತ ಅಲ್ಲ. ಪೋದ ಬತ್ತಿ ಬೊಕ ಅಂಚೆನೆ ಮಾತು ಪಾಡ್ನಿ ಜಾಯ್ ಇತ್ತಿರ ತೇಕ, ಫುಲ್ ಜಾಲಿ ಅಂಡ್. ಅಂಚ ನನ್ನ ಅಂಚಿತ್ತು ಫ್ರೆಶ್ ಅಪ್ ಆಪಣ ಉಪ್ರಿಂತ ಬೇಲೆಂಡು. ಅಂಚೆ ನೀ ಲಾಗ್ ಮತ್ತೆ ನಿಕ್ಲಿಕ್ ವಿಡಿಯೋ ಇಷ್ಟ, please subscribe, like, share. Bye.